ಸೇಡಿಲ್ಲ ಮೂರು ಸರ್ತಿ ಬಿಟ್ಟು ಆಟಿಗಳ ಜನ ಬಗ್ಗೆ ಎಂಚಿನಂಡ ನಮ್ಮ ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೊಲ್ಲಾರು ಮಾತಿರಲ್ಲ ಯಾನು ಹುಷಾರುಲ್ಲೆ. ನಿಕ್ಲೆ ಗೊತ್ತಿಪ್ಪಿತ್ತು ಆಟಿ ತಿಂಗಳು ಅವನುಂಡು. ಆಟಿ ತಿಂಗಳು ಆಟಿಕೆಲಿಂಜ ಬರ್ಪುನ ಅಂಚಿನ ಒಂದು ಸಂಪ್ರದಾಯ ಉಂಟು ನಮ್ಮ ತುಳುನಾಡು. ಅಂಚೆತೆ ಆಟಿಕೆಲಿಂಜ ಬರ್ಪೆರಿಗೆ ಆಟಿಕೆಲಿಂಜ ಬನ್ನಾಗ ನಮ್ಮ ದಾಯ್ತ ಮಾತ ಕೊರಡು ಒಂದು ತೂಕ ಬಲೆ ಒಂಜಿ ತಡಪೆ ಅವಡು ಅಕ್ಕ ಪುಳಿಯ ಅವಡು ಬುಕ್ಕಮ್ಮ ಪುಳಿಯ ಅಕ್ಕ ತಾರೈ ಅರಿ ಬುಕ್ಕ ತಡಪೆಗೆ ಒಂಜಿ ಸೇರಿ ಅರಿ ತಾರೈ ಬುಕ್ಕ ಒಂತೆ ಪುಳಿ ನಾನು ಲಾವುಡು ಎಂಕ್ಲೆಗೆ ಸಾರಿ ಗೊತ್ತುಜಿ ಅಕ್ಕಲ್ಟನೆ ಕೇನ್ಗ ಬುಕ್ಕ ದುಂಬುಪುರ ಇಂಚಿನ ಒಂದು ಪ್ಲಾಸ್ಟಿಕ್ ದ ಇಜ್ಜಾಣತೆ ನೆತ್ತೆ ಇತ್ತೇನೆ ನ್ಯಾಚುರಲ್ ಐನ ಅಂಚಿನ ತಾರ ಇದ್ದಾನ ಅದನ್ನ ಮಡಲದ ಅದನ್ನ ಇತ್ತೇನೆ ಇತ್ತೆ ಪ್ಲಾಸ್ಟಿಕ್ ದಂದೆ ಮಲೆ ಓ ಜೋಡ್ ಮಾಡ್ರ ಹಾಂ ಹಾಂ ತಾರೈ ಬಚ್ಚಿರ ಬಜ್ಜಿ ತೋಪುಡು ಕುಡ್ದು ನೀರು ಐಟಿ ಕಾಣಿಕೆ ಪುಲಿ ಮನೆ ಮುಂಚಿ ಮನೆ ಆಮರ ಆಂಡಲೆ ಬಚ್ಚೆ ತೊಂದರೆ ಲಿಂಗಪ್ಪನ ಚೂರು ಮಾಹಿತಿ ಕೊರಲಿಯಾ 5 ನಿಮಿಷ ಆಟಿಕೆಲಿಂಜನ ಬಗ್ಗೆ ತಾಳಂಜಿ ಆಟಿಗಳ ಜನ ಬಗ್ಗೆ ಎಂಚಿನಂಡ ನಮ್ಮ ದುಂಬು ಬಾರಿ ಬಂಗಡಿತ್ತ ಅಂಚನೆ ಮತ್ತೆ ಆ ದುಂಬೂಲು ಅಂಚನೆ ಆಟಿಗಡಂಗೆ ಇಂಚಿನವಂಡ ಈ ಬರೆಗಲ ಸಮಯಡ್ ಮಾರಿಪೋಪಣ ಉಂಟು ಆ ಮಾರಿಪೋಯಿನೇಟ್ ಐಟು ಮಾತ ಊರುಗು ಸುಖ ತಿಕ್ಕೋಡು ಬೊಕ್ಕ ನಂಗೆ ಕಂಜಿಗೆ ಕಂಜಿಗೆ ಬೊಕ್ಕ ನಮ್ಮ ಇಲ್ಲೆಲ್ಲ ಇಂಚಿನ ಒಂದು ಸೊತ್ತು ಇಚ್ಚಿನಾಗಲ ಐಕೆ ಸುಖ ತಿಕ್ಕೋಡು ಪನ್ಪನಂಜಿ ಭಾವನೆಡು ಹೋಗ್ತಿರು ಆಟಿಗಡಿನ ಜನ ಅಂಚನೆ ಐನು ಮರಪೆರ ಬಲ್ಲಿ ಕಂಡದು ಇತ್ತರ ಎಂಕ್ಲು ಆಟಿಗಡಿನ ಜನ ಇದಾದ್ರು ಕೋಪನೆ ಆಟಿ ಅವು ಇದು ಪಾರ್ದನೆ ಅಂತ ಪನ್ನೆ ಶುರು ಆಟಿಕೆ ಬಂದನೆ ಇತ್ತ ಅಂಚ ಆ ಕಾಟನ್ ಬಂತನೆ ಥ್ಯಾಂಕ್ಸ್ ಇಂಕ್ಲೆ ಬರ್ತೇನೆ ಕೈಟ್ ಸೇಡಿಲ್ಲ ಮೂರು ಸರ್ತಿ ಬಿಟ್ಟು ಎಂಕ್ಲೆಗಾತು ಗೊತ್ತಿಜ್ಜಂಡು ನಿಕ್ಲೆ ಗೊತ್ತಾನತ್ತೆ ಫಸ್ಟ್ ಬಚ್ಚಿರೆ ಬಜ್ಜಿ ಕುರ್ದಿ ನೀರು ಅಂತ ಪಂಡ ನೀರಿಗೆ ಮಂಜಾದ ಪುಡಿಲ ಬುಕ ಕುಂಕುಮ ಎಲ್ಲ ಮಿಕ್ಸ್ ಮಾಡ್ತದೆ ಐದು ಆರತಿ ಮಾಡ್ತದೆ
ಅಂಚ ಪೂರ ಚೂರು ಕ್ರಮ ಉಂಡು ಇಂಕ್ಲೆಗ ಸರಿ ಗೊತ್ತಿದ್ದ ಬಜ್ಜೆ ದೀತೆ ಬಚ್ಚಿರೆ ಬಜ್ಜೆ ಪುಳಿ ಪುರ ಉಂಡು ತಾರಾಯಿ ಹರಿಪುರ ಪೂರ ದೀತಿನ ನೀನು ಶೂಟ್ ಮಾಡ್ತಾರೆ ಆಗ್ತದೆ ಅಕ್ಲು ಬಣ್ಣಗ ರಪರಪ ಮಾತ ಅಕ್ಲ ಕೇಂದ್ರ ಇಂಕ್ಲ ಅಡ್ಜಸ್ಟ್ ಮಾಡ್ತೇನೆ ಆಟಿಕೆಲ್ ಅಂಚ ಬತ್ತು ಪೋಯಿರು ತುಯರತೆ ನಿಕ್ಲು ಒಂದು 2ನೇ ವರ್ಷ ಬರ್ಪಣೆ ಪೋಯಿನ ವರ್ಷ ಬಂದಾಗ ಅಪ್ಪೆ ಇತ್ತೀರಿ ಅಪ್ಪೆಗೆ ಪೂರ ಗೊತ್ತಿತ್ತು ಅಪ್ಪೆ ಅಜ್ಜಿಲಲಿಪ್ಪಣೆ ಹರಿನಾಕ್ನವಳು ಇಲ್ಲೇ ಚಿಕ್ಕನವಳು ಬರೊಂದು ಪೋಂದಿಪ್ಪೇರು ಅಂಚ ಇನ್ನು ಇಜ್ಜಾಣ ನಮ್ಮನೆ ಇತ್ತೇನೆ ನಮಕ್ ಚೂರು ಗೊತ್ತಿಜ್ಜಾಂಡ ಆತ ವಿಷಯ ಬಾತ ಐಕ್ಯ ಮನ್ಪಣೆ ಹಿರಿಯಕ್ಲೆಲ್ಲ ಇಲ್ಲ ಇಪ್ಪೊಡುಂದು ಯಾನ್ ಈ ವ್ಲಾಗ್ ಇಡೆಗೆ ಎಂಡ್ ಮನ್ಪೆ ನಿಕ್ಲೆ ಈ ವ್ಲಾಗ್ ಇಷ್ಟ ಆದಿಪ್ಪುಂಡು ನೆನತೊನ್ವೇನೆ ಇಷ್ಟ ಆದಿತ್ರ ಲೈಕ್ ಮನ್ಪ್ಲಿ ಬುಕ್ಕ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ವಿಡಿಯೋ ತೋಂತ ಜಿಂಜ ಜನ ಸಬ್ಸ್ಕ್ರೈಬ್ ಮಂತದ ಜರ ಐ ಡೋಂಟ್ ನೋ ವೈ ಸಬ್ಸ್ಕ್ರೈಬ್ ಮಂತದ ಸಪೋರ್ಟ್ ಮನ್ಪ್ಲೆ ಎಲ್ಲರ ವ್ಲಾಗ್ ಇಡ್ತಿಕ್ಕು ಎಲ್ಲದ ವ್ಲಾಗ್ ಅತ್ತು ಎಲ್ಲ ಲೈವ್ ಬರ್ಪೆ 7 ಗಂಟೆಗೆ ಐತಾರ ಸೊ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಐನತ್ತು ಬೇಗ 10,000 ಕಂಪ್ಲೀಟ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ